ಪೂರ್ಣಿಮಾಸ್ ಕಿಚನ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಚಾನಲ್ನ ಸುರುಕಾತು ತೂಪ್ನಕ್ಲಾಂಡ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಇನ್ಯಾನಿಕ್ಲೆಗ್ ಚಿಕನ್ ಪಕೋಡ ಎಂಚ ಮಲ್ಪುನೊಂದು ತೋಜಾ ಅಂದುಲ್ಲೆ. ಬಲಿತುಕ ಚಿಕನ್ ಪಕೋಡ ಎಂಚ ಮಲ್ಪುನೊಂದು ಮುಳ್ಳೆತೆಯನ್ನ ಒಂಜಿ ಬೌಲ್ ತಾತು ಬೋನ್ಲೆಸ್ ಚಿಕನ್ ದೆತ್ತೊಂತೆ ಇತೇಂದನೆ ಮಿಕ್ಸಿ ಜಾರಿಗೆ ಪಾಡ್ದು ಲಾಯ್ಕೊರ ಗ್ರೈಂಡ್ ಮಾಡ್ದೆತ್ತನೋಡು ಪಜ್ಜಿನೇ ಪಾಡೊಂತುಲ್ಲೆ. ಇಲೆ ಈ ರೀತಿ ಲಾಯ್ಕೆಯನ್ನು ಗ್ರೈಂಡ್ ಮಾಡ್ದೆತ್ತೊಂತೆ ನಾನು ಒಂಜಿ ಮಲ್ಲ ಸೈಸದ ನೀರುಳ್ಳಿನ ಉದ್ದುದ್ದ ಕಟ್ ಮಂತನಂಚಿನ ಇಲ್ಲ ಪಾಡೊಂದುಲ್ಲೆ. ಇತೆಯನಂಜಿ 2 ಟೇಬಲ್ ಸ್ಪೂನ್ ತಾತು ಅರಿತ ಪೊಡಿನ ಪಾಡೊಂದುಲ್ಲೆ. ಅಂಚನೆ ಅರ್ಧ ಟೇಬಲ್ ಸ್ಪೂನ್ ತಾತು ಗರಂ ಮಸಾಲದ ಪೊಡಿ, 1/4 ಟೇಬಲ್ ಸ್ಪೂನ್ ತಾತು ಮಂಜಲ್ದ ಪೊಡಿ, ಒಂಜೇ 1/4 ಟೇಬಲ್ ಸ್ಪೂನ್ ತಾತು ಮುಂಚಿತ ಪೊಡಿನ ಪಾಡೊಂದುಲ್ಲೆ. ಖಾರ ಚೂರು ಕಮ್ಮಿ ಇತ್ತಂಡ 1 ಟೇಬಲ್ ಸ್ಪೂನ್ ಯಾರುಂಡು ಪಾಡ್ಂಡ. ಅಂಚನೆ ಒಂಜಿ 2 ಟೇಬಲ್ ಸ್ಪೂನ್ ತಾತು ಕಾರ್ನ್ ಫ್ಲೋರದ ಪೊಡಿ, ಜೋಳದ ಪೊಡಿ. ನಾನೊಂಜಿ 4 ಟೇಬಲ್ ಸ್ಪೂನ್ ತಾತು ಕಡಲೆ ಪೊಡಿ, ಕಾಲ್ ಟೇಬಲ್ ಸ್ಪೂನ್ ತಾತು ಎಡ್ಡೆ ಮುಂಚಿತ ಪೊಡಿ, ಒಂಜಿ 3/4 ಟೇಬಲ್ ಸ್ಪೂನ್ ತಾತು ಉಪ್ಪು, ಅರ್ಧ ಲಿಂಬು ರಸ, ಅಂಚನೆ ಮಸ್ತ್ ಖುಷಿ ಆಪುಂಡು. ಲಾಯ್ಕ್ ಕಾಯೋಡು ಮತ್ತೆ ಟರ್ನ್ ಮಂತ್ ಪಾಡೊಂದುಲ್ಲೆ. ನೀರುಳ್ಳಿ ಬೋಡ್ಸಿಂದಿತ್ತಿನ ಸ್ಕಿಪ್ ಮನ್ಪೊಲಿ. ನೀರುಳ್ಳಿ ಇಷ್ಟೆತ್ನಕ್ಲು ಪಾಡೊನ್ಲೆ. ಮತ್ತೆ ಲಾಯ್ಕ್ ಕಾಯ್ತುಂಡು ಇತೆಯನ್ನು ನೆಂದೆತ್ತೊಂದುಲ್ಲೆ. ನಾನು ಪೂರ ಇಲ್ಲ ರೆಡಿ ಮಂದೆತ್ತೊಂಪೆ. ಇತ್ತೆ ನಮ್ಮ ಚಿಕನ್ ಪಕೋಡ ಇಂಚ ರೆಡಿ ಆತಂಡೆ ಮತ್ತೆಲ್ಲ ಅವರ ಟ್ರೈ ಮಂತೂಲೆ. ಅಂಚನೆ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆತಿತ್ನ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಥ್ಯಾಂಕ್ ಯು.